ನಮಸ್ತೆ ಪೂರ್ವೆಗ್ಲ ಒಂಜಿ ತುಳು ಲಾಕ್ ಚಾನಲ್ ಮನ್ಪುಡೊಂದು ಪ್ಲಾನ್ ಪಾಡ್ದಿತ್ತೆ. ಸೊ ಐನು 2026 ಇತ್ತೆ ಕಾರ್ಯಗತ ಮಂತೊಂದುಲ್ಲ. ಸೊ ಆಯ್ತ ಸುರುತ್ತ ಕ್ಲಿಪ್ ಆದ ಶ್ರೀ ಗುರು ರಾಘವೇಂದ್ರ ಸ್ವಾಮಿಲನ ಈ ಒಂಜಿ ಮಠತ್ತ ಒಂಜಿ ಕ್ಷೇತ್ರ ದರ್ಶನದ ಮುಖೇನ ಪಾಡೊಂದುಲ್ಲ. ದಯಪಂಡ ಆರ್ನ ಆಶೀರ್ವಾದ ಇಪ್ಪಡು 2025 ಹೋದು 2026 ಬರೋದುಂಡು ಇನ್ನು ಗುರುವಾರ ಬೇತೆ. ಸೊ ಗುರು ರಾಘವೇಂದ್ರ ಸ್ವಾಮಿಲ್ನ ಆಶೀರ್ವಾದ ಅನುಗ್ರಹ ನಮ್ಮ ಮಾತಿನ ಮಿತ್ಲ ಇಪ್ಪಡು. ನಮ್ಮ ಎಣ್ಣೆ ಎನ್ನಿದನ ಡ್ರೀಮ್ ಪ್ಲಾನ್ ಅವು ಪೂರ ಸಕ್ಸಸ್ ಆಡು. ನಮಕ್ ಹೊಸ ವರ್ಷ ಹತ್ತಂಡಲ ಒಂಜಿ ನಂಬರ್ ಆನ್ಲ ಬದಲಾವಣೆ ಉಂಡು. ಆ ಬದಲಾವಣೆ ನಂಗೆ ಪೂರ ಎಡ್ಡೆಡ್ ಆಡು. ಲೋಕ ಸಮಸ್ತ ಸರ್ವೇ ಜನ ಸುಖಿನೋ ಭವಂತು ಪಂಪನಂಚಿನ ಒಂಜಿ ಪ್ರೇಯರ್ದೊಟ್ಟಿಗೆ ಈ ಒಂಜಿ ಮಿನಿ ಬ್ಲಾಗ್ ನೀನು ಅಪ್ಲೋಡ್ ಮಂತೊಂದುಲ್ಲೆ. ಸೊ ಅಂಚನೆ ಮೇನ್ ಬ್ಲಾಗ್ಲ ಕೆಲವೆಕ್ಷನ್ ಅಪ್ಲೋಡ್ ಮನ್ಪೆ ನಿಕ್ಲ ಪೂರ ಸಪೋರ್ಟ್ ಇಪ್ಪಡೇನು. ಆಲ್ರೆಡಿ ಒಂಜಿ ಕನ್ನಡ ಚಾನಲ್ ಉಂಡು. ಐಟ್ ಇನ್ಫಾರ್ಮೇಟಿವ್ ವಿಡಿಯೋ ಪಡೊಂದುಲ್ಲ. ಐತ ಲಿಂಕ್ ಡಿಸ್ಕ್ರಿಪ್ಷನ್ ಕೊಡ್ತೇನೆ ಚಾನಲ್ದ. ಅಂಚನೆ ಈ ಚಾನಲ್ ಪರ್ಟಿಕ್ಯುಲರ್ ಅದು ಬ್ಲಾಗ್ ಆದಿಪ್ಪು, ಟ್ರಾವೆಲ್ ಬ್ಲಾಗ್ ಆದಿಪ್ಪು, ಫುಡ್ ಬ್ಲಾಗ್ ಆದಿಪ್ಪು, ಫ್ಯಾಮಿಲಿ ಫನ್ ಪೂರ ಪಾಡ್ವೆ. ಅಂಚಾದ ಶ್ರೀ ಗುರು ರಾಘವೇಂದ್ರ ಸ್ವಾಮಿನ ಆಶೀರ್ವಾದ ಅನುಗ್ರಹ ನಮ್ಮ ಮಾತೆರ್ನ ಮಿತ್ಲ ಇಪ್ಪಡು ಎನ್ನ ಚಾನಲ್ನ ಮಿತ್ಲ ಇಪ್ಪಡು. ಐನದು ಬೇಗ ಸಕ್ಸಸ್ ಆಪನಂಚಿನ ಯೋಗ ಭಾಗ್ಯನಾರು ಒದಗದು ಕೊರಡೊಂದು. ಸೊ ನಿಕ್ಲ 2026 ದಾದ ಪ್ಲ್ಯಾನ್ ಉಂಡು, ದಾದ ಡ್ರೀಮ್ ಉಂಡು. ಕಮೆಂಟ್ ಪನ್ಪ್ಲೆ ಓಂ ಶ್ರೀ ಗುರು ರಾಘವೇಂದ್ರಾಯ ನಮಃ ಕಮೆಂಟ್ ಪನ್ಪ್ಲೆ. ಆ ಗುರುವರಿಯರು ನಿಕ್ಲ ಕನಸು ಅತ್ತನ ನಿಕ್ಲ ಯೋಜನೆಯನ್ನು ಸಕ್ಸಸ್ ಮಂತ್ ಕೊರ್ಪೇರು ಪನೊಂದು ನೆಕ್ಸ್ಟ್ ಬ್ಲಾಗ್ ತಿಕ್ಕುವೆ. ಅಂಟಿಲ್ ದೆನ್ ಬೈ ಬೈ ಸೊಲ್ಮೆಲು.